ಗಾಡಿನ ತುಲೆ ನೀಟಾದ್ ಬೇಸ್ಮೆಂಟ್ ಪಾರ್ಕ್ ಮಂತುದು ಲಿಫ್ಟ್ ಓಪನ್ ಮಂತುದು ಇತ್ತೆ ಯಾನ್ ಥರ್ಡ್ ಫ್ಲೋರ್ ಗ್ ಪೋವೊಂದುಲ್ಲೆ. ಎನ್ನ ಆಫೀಸ್ ಉಪ್ಪುನ ಥರ್ಡ್ ಫ್ಲೋರ್ ಡ್. ಸೊ ಇತ್ತೆ ಯಾನ್ ಲಿಫ್ಟ್ ದ ಉಲಾಯಿಡ್ದುಲೆ ಥರ್ಡ್ ಫ್ಲೋರ್ ಗ್ ಪೋವೊಂದುಲ್ಲೆ ಇತ್ತೆ. ತುಲೆ ಇತ್ತೆ ಯಾನ್ ಇಲ್ಲರ್ದ್ ಪಿದಡ್ದ್ ಎನ್ನ ಆಫೀಸ್ ಗ್ ಬತ್ತುದೆ. ಪಂಡ ಚೂರು ಒಂಜಿ ವರ್ಕ್ ಇತ್ತುಂಡು ಐನ್ ಪೂರ ಮಲ್ಪೊಡೊಂದು ಆಲೋಚನೆ ಮಂತೊಂದಿತ್ತೆ. ಸೊ ವರ್ಕ್ ಮಲ್ತುದು ಬೊಕೊಂಜಿ ಚಾ ಪರಿಯೆರೆ ಪೋವೊಂದುಲ್ಲೆ ಯಾನ್ ರಾಮೇಶ್ವರ ಕೆಫೆಗ್. ಇತ್ತೆದುಲ ಯಾನ್ ರಾಮೇಶ್ವರ ಕೆಫೆಕ್ ಪೋವೊಂದುಲ್ಲೆ. ಅವ್ಲು ಆಲ್ರೆಡಿ ರಡ್ಡ್ ಜನ ಉಲ್ಲೆರ್ ಎನ್ನ ಫ್ರೆಂಡ್ಸ್ ನಕ್ಲು ಗಣೇಶ್ಲ ಬೊಕ ಗಿರೀಶ್ಲ. ಸೊ ಅಡೆಗ್ ಪೋದು ಮೀಟ್ ಆವೊಡು. ತುಲೆ ಇತ್ತೆ ರಾಮೇಶ್ವರ ಕೆಫೆಕ್ ಎತ್ತಿಯೆ. ಫಸ್ಟ್ ಗೆ ಅಗ್ಲ್ ರಡ್ಡ್ ಕಾಫಿಲ ಒಂಜಿ ಟೀಲ ಆರ್ಡರ್ ಮಲ್ತುತ್ತೆರ್. ಎಂಕ್ ಕಾಫಿ ಸೊ ಗಣೇಶ್ಗ್ಲ ಕಾಫಿ ಗಿರೀಶ್ಗ್ ಬತ್ತ್ ಟೀ. ಸೊ ಇತ್ತೆ ಟೀ ಕಾಫಿ ಪಂಡ ಅವು ಬೆಲ್ಲದ ಕಾಫಿ ಅಂಚ ತಿರ್ಗಾವೊಂದುಲ್ಲೆ. ಸೊ ಯಾನ್ಲ ಗಿರೀಶ್ಲ ಚೂರು ಪಾತೆರಿಯ ಪಂಡ ಎಂಕಲ್ನ ಕೆಲವು ಸುಮಾರು ದಿನ ಉಂಡು ಮೀಟ್ ಆವಂದೆ. ಸೊ ಇನಿತ ವ್ಲಾಗ್ ಇಡೆಗ್ ಎಂಡ್ ಮಲ್ತೊಂದುಲ್ಲೆ. ಬೈ ಬೈ.